பாஸ்போர்ட் வந்து ஃபாஸ்ட் ஃபுட் நித்துது உப்புனேக்கு அவன் வந்த வர நித்துன என்ன அவன் தூந்தித்து அவளைஜி கேட்டாது கேடு கட்டுக்க போடு ಅಲ್ಲ 4 ಭಾಗ ಮೊಬೈಲ್ ಅಂಗಡಿ ಓಪನ್ ಆಪಿನಿ 10 ಗಂಟೆ ಪೋ ಈ ಕಾಂಡೆಲ್ಲ ಹಾಕಿದ್ ಬೇಗನೆ ಹೋದಿ ಅಣ್ಣ ಮೊಬೈಲ್ ಸಮಾನದವಲ್ಲ ಎಂಕಸ್ ಮೊಬೈಲ್ ಕೊಡಿ ಆತದಾದಿರಿ ಮೊಬೈಲ್ ಮಾರ್ಲು ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲ್ಲರ ಮಾತೆಲ್ಲ ಸೌಖ್ಯನ ಎಂಕೊಲಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಮಸ್ತ್ ಟೈಮ್ ಮಾಡ್ಬೇಕು ಪ್ರ್ಯಾಂಕ್ ವೀಡಿಯೋ ಮಲ್ಪಡೊಂದು ಎನ್ನೊಂದಿತ್ತ ಮಲ್ಪರ ಆಯ್ಜಿ ಇನ್ನಿ ಸಂಡೇ ಒಂಚೂರು ಫ್ರೀ ಇಲ್ಲ ಅಂಚದು ಪ್ರ್ಯಾಂಕ್ ವೀಡಿಯೋ ಮಲ್ಪಕ ಬಂದು ಸ್ಟಾರ್ಟ್ ಮಲ್ತೀನಿ. ಸೊ 2-3 ಪ್ಲ್ಯಾನ್ ಮಲ್ತಾ ಬಟ್ ಪೂರ ಫ್ಲಾಪ್ ಅಂಡ್ ಸೊ ಇತ್ತ ಲಾಸ್ಟ್ ಒಂಜಿ ಪ್ರ್ಯಾಂಕ್ ರಡ್ಡ್ ಪ್ಲ್ಯಾನ್ ಮಲ್ದ ಐಟು ಒಂಜಿ ಸಕ್ಸಸ್ ಆಯ್ಜಿಂದ ಬೊಕ್ಕೊಂಜಿ ಮಲ್ಪಕ ಬಂದು ಇತ್ತೆ ಈನ ಪಂಡ ಮಾಮಿನ ಒಂಚೂರು ಮೊಬೈಲ್ ಎನ್ನ ಕೈಟುಂಡು ಐಕ್ ಡಿಸ್ಪ್ಲೇ ಇಂಚ ಸೆಟ್ ಮಲ್ದದ ಅದ ಪಂಡ ತಿರ್ತು ಬೂರ್ದು ಒಡೆದುಂಡು ಬಂದು ಪ್ರ್ಯಾಂಕ್ ಮಲ್ಪಕ ಬಂದು ಡಿಸ್ಪ್ಲೇ ಪೂರ ಸೆಟ್ ಮಂತದ ಈತೆ ಅಂಚದು ಇತ್ತ ಆರು ಬತ್ತಿ ಕೂಡಲೇ ಆ ರೀತಿ ಹೆಜ್ಜೆರು ಹಂಚಿ ಪೋತೇರು ಒಡೆಗ ಆರು ಬತ್ತಿ ಕೂಡಲೇ ಆರು ಮೊಬೈಲ್ ಕೆನ್ವೆ ಕೇಂದ ಇವಾಗ ಬೇತೆ ಏನನ್ನ ತೀರ್ಥಬಾರ್ದು ಆ ಮೊಬೈಲೇ ಊರುಣು ಅಂತ ಸುಳ್ಳು ಅನ್ಪೆ ಅಪ್ಪಾಗ ಏನಿಪ್ಪು ನನ್ನ ರಿಯಾಕ್ಷನ್ ಮೊಬೈಲ್ ಬಂಡರಿಗೆ ಜೀವ ಬೊಕೋಲೋಲ ದೀದಿಪ್ಪೆರಿ ಅನ್ ಪಣೊಂದಿಪ್ಪೆ ನೆರೊಂದಿಪ್ಪೆ ಬೂರುಂಡು ಅಂಚೆ ಇಂಚ ಬಂದು ಇನ್ನಿ ತೀರ್ಥ ಹಾಡ್ಗಾರನ ರಿಯಾಕ್ಷನ್ ಎಂಚೆಪ್ಪು ತುಕ. ಸೊ ಲೆಟ್ಸ್ ಗೋ ಇಂಥ ಲಾಗ್ನ ಸ್ಟಾರ್ಟ್ ಮಲ್ಪುಕ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್. ನಮ್ಮನ ಕುರ್ದಿಪ್ಪೆ ಸೊ ಏನಿತ್ತೆ ಉಲ್ಲ ಇರ್ದು ಬತ್ತದು ಮೊಬೈಲ್ ಕಿನ್ಬೆ ಮಾಮಿಡ ಅವಂತ ಪೊರ್ತಾ ಇಬ್ಬೊಕ್ಕ ಬರ್ಪೇರಾರು ಕನ್ನಕಗೋಲ ಪೋತೇರು ಬತ್ತಾ ಇಬ್ಬೊಕ್ಕ 2 ಮೊಬೈಲ್ ಕಿಂದು ವೀಡಿಯೋನ ಸ್ಟಾರ್ಟ್ ಮಾಡ್ಪುಕ. ಏರ್ ಫಾಸ್ಟ್ ಬೇಗ ಬಲೆ ಏರ್ ಫಾಸ್ಟ್ ಬೇಗ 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 ಚಾಲು ಬಸ್ಟ ಚಾಲು ಬಸ್ಟ ಚಾಲು ಬಸ್ಟ ಏ ಚಾಲು ಬಸ್ಟ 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 ಮಮ್ಮಿ ಇದು ಮೊಬೈಲ್ ಉಂಡು ಮೊಬೈಲ್ ಕೊಡ್ಲಿ ಒಂಚೂರು ಹಾಸ್ಪಿಟ್ಲ್ಗೆ ತಂದ್ರೆ ಉಂದದ ಮೇರ್ನತ್ತ ಅಣ್ಣ ಸಖತ್ ಆಕ್ಟಿಂಗ್ ಮಾಡ್ತಿದ್ದೆ ಕಣ. ನಿಕ್ಕೊಂಚೂರು ಜಾಗ್ರತೆ ಪೂರ್ಣಂದಿದ್ದೀಯ ನಿನ್ನ ಕೈಟು ತುಜಿ ಮಾರೈತಿ ನಿನ್ನ ಕೈಟು ಯಾನಿ ನಾನು ತಿರ್ತು ಎಂತ ನಾವು ಅವು ಪೂರ ಐತೊಟ್ಟಿಗೆ ತಿರ್ತು ಬರು ಮೂಲ್ ಮಿತ್ತು ದಿತ್ತೆ ಲಗಾಡಿ ತೆತ್ತನ ಎದಾಗ ತುಂಡಲ ಮೊಬೈಲ್ ಲಗಾಡಿ ತೆಪ್ಪುನೇ ಪುನಃ ನನ್ನ ಮೊಬೈಲ್ ಕೊಡಣ್ಣ ಒಂಚೂರು ಜಾಗ್ರತೆ ನಿಪ್ಪುನಂದಿದ್ದೀಯ ತೂಪಲೆನ್ನ ಮೊಬೈಲ್ ಕೂಡ ಇತ್ತನ್ನೇ ಒಂಜಿ ಮೊಬೈಲ್ ಅವೆಂತ ತುಡಿಯಾಳು ಬಾರಿ ಕುಸಿಡಿತ್ತೆ ವಿಡಿಯೋ ಅಂತ ಬರಂದಿತ್ತು ಉಲ್ಪುನೇನಕ್ಕೆ వదిలేసిపోయారు ಅವನನ್ನು ವೈದ್ಯವಂತ ಬರಂದಿತ್ತು ನಿನ್ನ ಅವೆನ್ ತೂಂದಿತ್ತೆ ಅವಳಜ್ಜಿ ಮೊಬೈಲ್ ಕೇಂಡದು ಹೇಳಿ ಗಟ್ಟಿಗೆ ಫೋನ್ ಅಲ್ಲ 4 ಭಾಗ ಉಂಟು ಛೇ ವಿಡಿಯೋ ಅಂತ ತಗೊಂಡಿದ್ದೆ ಇನ್ನು ಬಾರಿ ಕುಸಿಡಿತ್ತೆ ಕುಡ್ದೊಂದು ತೂಪಲ್ಲ ಅವನು ನಮಗೆ ಸ್ವಾಭಿಮಾನ ಇದೆ. ಮೊಬೈಲ್ ಹಾಲೆಗುಂಡತ್ತ ಹೆಂಗಿದ್ದೆ ನಿನ್ನಗಾಯ್ತು ಹೋಗುವಲ್ಲ ಒಂದು ಉಂಟುದನ ನಿನ್ನಗಾಯ್ತು ಮೊಬೈಲ್ ಯಾನೇನು ಅಲ್ಪ ನಾವು ಮಿತ್ತದಿದ್ದ ಅದಕ್ಕೆ ನಾವು ಪೂರ ಐತೊಟ್ಟಿಗೆ ಬೂರು ಎಂಚ ಬೂರು ನಾವು ನಿಕ್ಕ ಪತನ್ ರಾಬ್ ಜನಕ್ಕೆ ಮೊಬೈಲ್ ಮಾತ್ರ ತವಲ ಬೂರ್ತಂತುಲೆ ರಡ್ಮುಜಿ ಬೂರು ನಂಚ ಖಾಲಿ ಮೊಬೈಲ್ ತೆಪ್ಪಡ 2 ಮುಜಿ ನಿನಕ್ಕೆ ತೆಪ್ಪುನಿ
ಇತ್ತನೇ ಮನಿ ಮೊಬೈಲ್ అంటే ಪನೋಳಿ ಬೈದಾಗಲ ಪೂರ ಬರೋಂಗ್ ಇತ್ತಿನ ಅವೇನೆಲ್ಲ ಏ ನಾ ಇವತ್ತಿನ ಗೊತ್ತಾಗ್ಬಿಡಿ ನಿಗ್ಲೆ ಮೊಬೈಲ್ ಊರ್ನೆಲ್ಲ ಗೊತ್ತಾಗ್ಬಿಡಿ ನಿಗ್ಲೆ ಹಾ ಓಡ್ರಿ ನಾ ಮೊಬೈಲ್ ಭಾರಿಯೋ ನಿಮ್ಮ ತಿತ್ತಿನ ನಿಗ್ಲೆ ಮೊಬೈಲ್ ಎನ್ನ ದೆಪ್ಪೋಡು ఉంది కదా ಮೊಬೈಲ್ ಬೋರ್ಡ್ ಮಲ್ತಿದೆ ಅಂತ ಇರ್ತ್ಬಡ್ಡಿ ಮತ್ತೆ ಹಾಸ್ಪಿಟಲ್ಗೆ ತಂದ್ರೆ ಪೋಯಿನಿ ಅತ್ತೆ ಅನ್ನ ಎನ್ನ ಮೊಬೈಲ್ ಡೈರೆಕ್ಟ್ ಬೋರ್ಡು ಹಾಡ್ಬೋದು ಅತ್ ಮಾತಾಡ್ಲಾಗೆ ತಂದ್ರೆ ಜೇಲಾಗಿತ್ತು ನಡಿದದ ತಿತ್ತು ಭಾಳ ಇತ್ತಿನ ತತ್ತ ಬೂರ್ನಿ ಬೋರ್ಡನೆ ಮಾಡ್ಬೇರೆ ಎರಡಲ್ಲ ತತ್ತು ಬೂರ್ನಿ ಅಂತ ತತ್ತ ಅವಲ ಬೂರ್ದುಂಡೆ ರಡ್ಲ ಮೊಬೈಲ್ ಎನ್ನ ಮೊಬೈಲ್ ಸಮ ಅಂತ ಎಂಕು ಕೊರು ಎಂಕು ಮೊಬೈಲ್ ಬೋಡು ಎಂಕು ಮಾತ್ರ ಮೊಬೈಲ್ ಇದ್ದಾನೆ ಎಂಕ ಹಾಕುದು ಎಂಕ ಎಲ್ಲೇ ಸಮ ಅಂತ ಕೊರು ಎಂಕ ಹಾಕುದು ಯಾರು ನಿಮ್ಮ ಅಪ್ಪ ಕೊಡ್ತಾನೆ ಕೊಡ್ತಾನೆ ಯಾನಿದೆ ಮೊಬೈಲ್ ಸಮ ಅಂತ ಕೊಡು ಮಿತ್ರ ಮೆಲ್ಲ ದೆಪ್ಪನಾಗ ಏನು ಪಾಠ ಬಂತಿದ್ದಿ ಮೊಬೈಲ್ ಇದ್ದಂಡು ಮೊಬೈಲ್ ಖುಷಿ ಅನ್ನತ್ತೆ ನಮ್ಮ ಮೊಬೈಲ್ ಬೋಯ್ನಾಗ ಖುಷಿ ಅಪ್ಪಡಿ ಉಂಡೈತೆ ಎನ್ನ ಮೊಬೈಲ್ ಬೋಣತ್ತ ನಿಕ್ಕು ಉಂಡತ್ತ ಮೊಬೈಲ್ ಆಯ್ತು ಸಮ ಮಲ್ಪು ಪಣ್ಣು ಎಲ್ಲ ಉಂಟು ಎಲ್ಲ ಕೊಡ್ತಾರೆ ನೀವು ಗ್ಯಾರಂಟಿ ಎಲ್ಲನೇ ಕೊಡ್ಪೇರು ಎಲ್ಲನೇ ಪೋದ್ ಕೊಡ್ಪೆ ಎಲ್ಲ ಕಾಣೆ ಕಾಣಿನ ಬೋಡು ಮೊಬೈಲ್ ಎಂಕು ಮೊಬೈಲ್ ಬೋಡು ಎಂಕು ಮೊಬೈಲ್ ಇದ್ದಾನೆ ದುಂಬು ಮೊಬೈಲ್ ಎತ್ತಿ ಜನ ಕೊರ್ನ ಇಯೇ ಇತ್ತ ಬಡತನೆಲ್ಲ ಇಯೇತಾ ಐಕಿತ್ತು ಸಮ ಮಲ್ಪುಗ ಹಾತ್ ಐಕಿ ರ್ಯಾಶ್ ಹಾಪಾರು ಎಂಕು ಮೊಬೈಲ್ ಬೋಡು ಎಂಕು ಎನ್ನ ಬೇಲೆ ಅಂಡ್ ಎಂಕು ಇಯರ ಮೊಬೈಲ್ ಬೋಡಿ ನಿಖಿಲ ಮೊಬೈಲ್ ಕೊಡ್ರಿ ಎನ್ನ ಮೊಬೈಲ್ ఉంది ಉಂಡು ಎನ್ನ ಮೊಬೈಲ್ ಉಳ್ಳೆ ಉಂಡು ಕೊರ್ಪೆ ಹೊರತು ಮಾಡಿದ್ದು ಬುತ್ತಿರ್ತು ಬೂರ್ತಿಲ್ಲ ಹೆಜ್ಜೆ ಜಲ್ಲ ಅವೇನು ಗೊತ್ತು ಯಾನು ಏನನ್ನ ಯೋಚನೆ ಅಂತ ಎಂಚ ಬೂರು ಯೋಚನೆ ಅಂತ ಎಂಚ ಬೂರು ಮಿತ್ತದು ಎಂಚ ಬೂರ್ನದು ತೂವದಿತ್ತ ಚತ್ತಿ ಅಲ್ಲಿ ಬೂರುಂಡತ್ತ ಯಾನು ಏನೇ ಕೆಂಚು ಬೂರುಂಡದ ಯೋಚನೆ ಅಂತ ನಾತಿ ಎನ್ನ ಮೊಬೈಲ್ ಬೋಂಡ ಮಲ್ಲ ಎಜ್ಜಿನಿಕ್ಕೆ ಏರ್ ಪಂಡೀರಿ ಇದು ಮೊಬೈಲ್ ಫೋನ್ ಮಲ್ಲೆಜ್ಜಿಂದು ಪುರಾದು ಹೋಯ್ಜಾ ಉಡತ್ ಪೋತು ನಾವು ಸಮ ಮಲ್ಪೋಲಿ 2-3 ಸಾವಿರ ಕೊಂಡು ಸರಿ ಮಂತ್ 2-3 ಸಾವಿರ ಒಟ್ಪಟ್ ಮಾಡ್ಕೊಂಡು ಆಯ್ತೆ ಆತ ಮೊಬೈಲ್ ಯಾನ್ ಕೊರ್ಪೆ ಮಾರೆ ಯಾನ್ ಕೊರ್ಪೆ ಅಯ್ಯೇ ಕೊಡು ಯಾಕ 1 ರೂಪಾಯಿ ಯಾನ್ ಕೊರ್ಪುಜಿ ನೀರು ಕೊರ್ಪುಲ್ಲ వచ్చి ಎಲ್ಲ ಕೇಂಗೇರಿರಡ ಏರ್ ಕೇಂಗೇರಿರಡ ಯಾ 1 ರೂಪಾಯಿ ಎಂಕ ಒಟ್ರಾಸ್ ಬೈಯಾಟ ಮೊಬೈಲ್ ಕೊಡಿ ಜಡಾಬ್ಜಿ ಬೋರ್ಡ್ ನೆ ಮಲ್ಪೇರೆ ಇರಡ ಮೊಬೈಲ್ ಏನಕ್ಕೆ ಎಣ್ಣ ಮೊಬೈಲ್ ಏನಕ್ಕೆ ಎಣ್ಣ ಏನಕ್ಕೆ ಎಣ್ಣ ಎನ್ನ ಮೊಬೈಲ್ ಹಾಸ್ಪಿಟಲ್ ಪಾಸ್ಪೋರ್ಟ್ ಅಲ್ಪರ್ದೆ ನಿಮಗೆ ದಿಯರ ಅಷ್ಟು ಬಿಟ್ಟತ್ತು ಅಲೆ ಎನ್ನ ಮೊಬೈಲ್ ಕೊಂಡಲ್ಲ ಮಲ್ಲೆ ಜಾಲೆ ತೆಲಿಕೆ ಆಡ್ಕೊಂಡ ತಾಲೆಗೆ ಹಾ ಅವು ಸಮ ಮಂತ್ ಗೊರ್ಕೈ ಎಲ್ಲ ಅತ್ತು ಇರು ಹಾಸ್ಪಿಟಲ್ ಬಂದು ಫಾಸ್ಟ್ ಬಿಟ್ಟು ಅರೆ ಮೊಬೈಲ್ ಕೊಂಡ ಮಲ್ಲೆ ಬೆಟ್ಟಿದ್ದ ಮೊಬೈಲ್ ಸಮ ಮಂತ್ ಗೊರ್ಕೈ ಇರ್ದಾದ ಹಾಸ್ಪಿಟಲ್ ಬಂದು ಫಾಸ್ಟ್ ಬಿಟ್ಟು ಸಮ ಮಂತ್ ಕೊರ್ದ ಎಲ್ಲ ಎಲ್ಲ ಎಂಕ ಸಾಂಡ 10 ಗಂಟೆ ಉಳಾಗಿ ಎಂಕ ಎನ್ನ ಮೊಬೈಲ್ 10 ಗಂಟೆಗೆ ಅವಳು ಮೊಬೈಲ್ ಅಂಗಡಿ ಓಪನ್ ಆಪಿನಿ 10 ಗಂಟೆ ಪೋ ಈ ಕಾಂಡೆಲ್ಲ ಹಾಕಿದ್ ಬೇಗನೆ ಹೋದ್ ಎನ್ನ ಮೊಬೈಲ್ ಸಮಾನವಲ್ಲ ಎಂಕ ಮೊಬೈಲ್ ಕೊಡಿ ಆತದಾದಿರಿ ಮೊಬೈಲ್ ಮಾರ್ಲು ಎಂಕ ಬೋರ್ಡ್ ಎನ್ನ ಮೊಬೈಲ್ ಮುರಡಿ ಈ ಎತ್ಕೊರ್ನತೆ ಬೋರ್ಡ್ ಅಂತ ಅವು ಯಾನ್ ಮೋಕೆಡ್ಕೋದ್ನತ್ತ ಮೋಕೆಡಿತ್ತೆ ಬಡತ್ ವಾಡಿಯತ ಅವು ಒಂದು ಬೋರ್ಡ್ ಒಂದು ಪುಡತ್ ಪಾಡು ಸೇರತಿ ಇರಲ್ಲ
ಇಲ್ಲ ಕಾಲ್ ಮಿಡಿ ఇప్పుడు ಉಂಟು ಏನಲ್ಪ ದೀತು ಬೋತ್ನತ ತೂ ಅಂಚಿ ತೂ ಅಡ್ಡ ಬರ್ಪಂದು ಪೋಯಿನತ ಅಂದು ಐಟ್ ದಾದಂಡಿತ್ತ ಹಾಸ್ಪಿಟ್ಲ್ಗೆ ತಂತ ಮತ್ತೆ ಪೊಡಿ ಅಣ್ಣತ್ತವು ಆ ಯಾನ್ ತೆತ್ತು ಬಣ್ಣಕ್ಕೆ ಇತ್ತು ಅವಿನ್ನ ಜೋಕುಲ್ ತೆತ್ತು ಬಣ್ಣ ಜೋಕು ದೀತು ಅಂದ್ರೆ ಬೇತಾರ ಅಕಟಣಿಗೆ ಅನ್ಪೇನು ಆತೆ urgent ಅಲ್ಲ ಆತೆ ಬೊಕದದ ಎಂಕೆ ನಮ್ಮ ಆತ ರ್ಯಾಶ್ ಅಪ್ಪಿಂಗ್ ಅದ ಎಂಕ ಮೊಬೈಲ್ ಬೋರ್ಡ್ ಎಂಕ ಆತಿ ಸಮ ಮಲ್ಪುಗೆಲ್ಲ ಕಾಂಡೆ ತಾಲ ಆತಿಜ್ಜವು ಮೊಬೈಲ್ ಸಮ ಉಂಡ ಐತದಾನೆ ಆಪು ಜಮ್ಮೂಲ್ ವರ್ಕ್ ವರ್ಕಪ್ ನೋಡು ಓಲ್ ವರ್ಕಪ್ ತೂಲೆ ಓಲ್ ವರ್ಕಪ್ ಪೂರ ಪೊಡಿ ಪೊಡಿ ಆತನಿಗೆ ವರ್ಕಪ್ ನೈತಿನ ನೆಂಚಿನ ವರ್ಕಪ್ ಒಂದು ಮೊಬೈಲ್ ವರ್ಕಪ್ ನೋಡ್ಬೇರಲ್ಲ ಒತ್ತುಲೆ ಒಡೆ ಒತ್ತುನದೇನು ಕೋಪುನ ಐತಿ ಬರ್ಪುನ ಐತಿ ಮತ್ತೆ ಬರ್ಪುಡ್ಲಿಯ ತೀನಿ ಕೌಡ್ರೆ ಶಾಪಿನಿ ಇದಾತ್ ನಲ್ತರತ ತಿಯಾನಿ ನಲ್ಪುಡಿ ಸಾರಿ ಯಾನಿ ನಲ್ಪುಡಿ ಇದು ಪೇನ ಪೂರ ಬರ್ಪುನದು ಓಡಿ ಹಾ ಪೂರ ಬರ್ಪುಡು ದಾಲ ಸನ್ನಿ ಮಿದ್ದಿದೆ ಉಂಟು ಯಾನ್ ತಗೊಳ್ಳುತ್ತ ಅಲ್ಲ ಇನ್ನ ಪುಚ್ಚೆದ ಕಿಮ್ಮಿ ಪೂರ ಬರ್ಪುಡು ಒಂದು ಶ್ರುತಿ ಒಂದು ಪುಚ್ಚೆ ಸಮುಂಡ ಕಮಾಂಡು ಬೊಕಿತ್ತೆ ಯಾನಿ ನಾನು ಕೊಡಿದೆ ತಾತ್ ರ್ಯಾಶ್ ಅಪ್ಪನಾಗ ತೆತ್ತು ನೆನ್ನ ಮಿತ್ತು ಅಥವಾ ಏನು ಮೂರನೇ ಆತ್ಮಲ್ಲ ಸೌಂಡು ಅವೇ ಪೂರ್ಣಿ ಏನು ಮೂರ್ನ ಅವು ಯಾ ಬಂಡೆ ನಿತ್ತ ಮೊಬೈಲ್ ಪೂರು ನಂದು ಮುಖ ಏನು ಮೂರ್ನ ಬಣ್ಣ ಅಲ್ಲಿ ಕೊಬ್ಬೆ ಅವು ಪೂರ್ಣತ ಅದು ಇಯರ ಪೂರ್ಣ್ಯ ఒక ಎಂಚ ರ್ಯಾಶ್ ಆಯರು ಯಾಕೆ ಮೊಬೈಲ್ ತಾನೇ ಬಂಡೆ ಎತ್ತಿತ್ತಿಲ್ಲ ಅಲ್ಲಿ ಮೊಬೈಲ್ ಅವೆಂಚ ರ್ಯಾಶ್ ಆಯರು ಅವು ಪನೋಡಿಂಗ್ ಮೊಬೈಲ್ ಮಿತ್ತಿದ್ದೀತಿ ಮೊಬೈಲ್ ಮಿತ್ತದಿಲೆ ಆಯ್ತು ಅಟ್ಟಡ್ದಿಲೆ ಅಂಚಿಡ್ದಿಲೆ ಅವ್ ಹೆಂಗ್ ಗೊತ್ತಜ್ಜಿ ಅಲ್ಲಿ ಮೊಬೈಲ್ ಈರ್ ಬೂದ್ನೆ ತುಯ್ಯಾರ ನನಗೆ ಮೊಬೈಲ್ ಕೈ ತಿಂದಿಲ್ಲ ಮೊಬೈಲ್ ಉಂಟು ಐತಿ ನನಗೆ ಪಟ್ಟ ಬೂಡ್ ನಾನು ಲೆಕ್ಕ ಮಾಡಿ ಅವು ಡ್ಯಾಂಗ್ ಗೊತ್ತುಂಡಾ ಇದೆ ಬಲ ಕ್ಯಾಮರಾ ಪ್ರ್ಯಾಂಕ್ ಈರ್ ಪ್ರ್ಯಾಂಕ್ ಆತ ಬಲ ಬಲ್ಲ ಮಾಡು ಪೂಜಾರ ಮಾಡು 3-5 ನಿಮಿಷ ಉಂಟ್ಲೆ ಅವಿನ ಬಕ್ರ ತೆಂಚ ಬಾಡ್ ಮೇಮ್ 1 2 3 4 Bakra feel the rhythm free your mind check the baby come on Bakra ಎಂಚ ಅನ್ಸಂಡಿರ್ನ ಫೀಲಿಂಗ್ಸ್ ಶೇರ್ ಮಲ್ಪಲೈತೆ ನಾತನ ಬಾರಿ ಪೋಡಿಗೆ ಇತ್ತೇನೆ ಇಂಕ ಮೊಬೈಲ್ ಪೋತು ನಂದು ಐಕ ಒಂಚೂರು ನೆರಿಯೆ ತಾಲ ಬೇಜಾರಂತ ನೋಡ್ತಿ ಎನ್ನ ಮೊಬೈಲ್ ಬಾರಿ ಬಂಗಮತ ಮೊಬೈಲ್ ಅವು ಆಯ್ತು ಸೊ ಗಾಯ್ಸ್ ಈ ವ್ಲಾಗ್ ಏನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ಸೊ ಸಿಂಪಲ್ ಆದಿತ್ತು ಪ್ರ್ಯಾಂಕ್ ಸೊ ಜಾಸ್ತಿ ನೆರಿಯರು ಅವು ಅಂಚನೆ ಯಾರು ಪೂರ ಜನಕ್ಕಲ್ಲ ಅಂಚರು ಸೊ ಅಂಚಾದ ಈ ವಿಡಿಯೋ ಎಂಡ್ ಮಲ್ಪನ ಪೊರ್ತುಗು ಸ್ಟೋರೇಜ್ ಫುಲ್ ಆಂಡ್ ಅಂಚಾದ ವಿಡಿಯೋ ಎಂಡ್ ಮಲ್ಪರ ಆಯ್ಚಿ ಈ ವ್ಲಾಗ್ ಏನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಇಂಚಿತ್ನ ಫ್ರ್ಯಾಂಕ್ ವಿಡಿಯೋ ನಿಕ್ಲಿಗೆ ಬೋರ್ಡ್ ಇತ್ತಂಡ ಓ ವಿಷಯದ ಬಗ್ಗೆ ಪ್ರ್ಯಾಂಕ್ ವಿಡಿಯೋ ಏನು ಮಲ್ಪೊಡು ಪಂದು ಕಮೆಂಟ್ ಬಾಕ್ಸ್ಡ್ ಐನಾತ್ ಕಮೆಂಟ್ ಮಲ್ಪಲೆ ಈ ವಿಡಿಯೋ ನಿಕ್ಲಿಗೆ ಒಂದು ತಂಡಲ್ಲ ಇಷ್ಟ ಆದಿತ್ತನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವ ಆ್ಯಂಡ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್